ಕದಂಬ ಕದಂಬ ಸೂಪರ್ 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 ಆತನ ರಂಜಿತ್ ಸೂಪರ್ ಮನಿ ಭಟ್ರನ ಪ್ರಯತ್ನ ಭಾರಿ ಶೋಕ್ ಮಲ್ದಿರ್ಬೇಕ್ರಿ ಭಾರಿ ಶೋಕ್ ಆಯ್ತು ಭಾರಿ ಶೋಕ್ ಆಯ್ತು ಸೂಪರ್ ಎಡ್ಡೆ ಆತನ ಸರ್ ಸಖತ್ ಆತನ ಸೂಪರ್ ಸೂಪರ್ ನಾಟಕ ಸೂಪರ್ ಸೂಪರ್ ಎಡ್ಡೆ ಆತನ ಸೂಪರ್ ಯಾರು ಕೂಡ ಎದ್ದೇ ಇಲ್ಲ ನಾಟಕ ಸೂಪರ್ ವರ್ಲ್ಡ್ ಫೇಮಸ್ ವರ್ಲ್ಡ್ ಫೇಮಸ್ ವರ್ಲ್ಡ್ ಫೇಮಸ್ ಸೂಪರ್ ಆತ ಭಾರಿ ಶೋಕ ಆತನು ಸೂಪರ್ ಆತನು ಪಿಂಗಾರ ಕಲಾವಿದರನ್ನೆಲ್ಲ ಆತ ಮಿಂಚಿದ ಬರಾಡು ನಾಟಕ ಸೂಪರ್ ಆತೀನಿ ಬೊಕ ಸೆಟ್ಟಿಂಗ್ಲ ಬಾರಿ ಡಿಫರೆಂಟ್ ಅದು ಎಡ್ಡೆ ಮಲ್ತೀರಿ ನಲ್ಲ ಅಂತದ್ದು ಎಡ್ಡೆ ಮಲ್ತಿನ ಬಾರಿ ನನ್ನ ಎಡ್ಡೆ ಒಂದು ಗಂಟೆ ಆಸೆ ಭಾರಿ ಶೋಕ ಆತನು ಬಾರಿ ಬಳ್ಳದ ಕಥಾ ನಾಟಕನ ಬರೀತಿರು ನಮ್ಮ ಪಿಂಗರ ಬಾರಿ ಪೊರ್ಲಾದನು ಕಥೆ ತರುಪದ ಅಭಿನಯ ಬಾರಿ ಪೊರ್ಲಾದ ಸೂಪರ್ ಸೂಪರ್ ಭಾರಿ ಶೋಕ ಆತನ ನಾಟಕ ಇಂಗ್ಲಿ ಭಾರಿ ಖುಷಿ ಆದ ಭಾರಿ ಶೋಕ ಆತನು ಭಾರಿ ಒಂಜಿ ಪ್ರಯತ್ನ ಭಾರಿ ಎಡ್ಡೆ 100 ಮಿತ್ತು ಪ್ರದರ್ಶನ ಅವಗಳು ಸೂಪರ್ ಎಡ್ಡೆ ಆತನು ನನ್ನ ರೊಟ್ಟು ಓಡು ಹಾಕೊಂಡು ಒಂದು ಸೂಪರ್ ಆತಲ್ಲ ಏನೋ ಲಾಯ್ಕ್ ಆತಲ್ಲ ಅಜ್ಜರ್ ಲಾಯ್ಕ್ ಬಂದಾರೆ ಟಾಪ್ ಆತನು ನೈಸ್ ತುಳುನಾಡು ದೈವದ ಕಾರಣಕ್ಕೆ ನನ್ನ ಜೀವಂತವಾದುಂಡು ಪಂಪನಕ್ಕೆ ಈ ಒಂಜಿ ನಾಟಕನೇ ಜೀವಂತ ನಿದರ್ಶನ ನಾಟಕ ಬಾರಿ ಎಡ್ಡೆ ಮಾತೆಲ್ಲ ತೂಪನಂಚಿತ ಒಂಜಿ ನಾಟಕ ಉಂಟು ನಾಟಕ ಸೂಪರ್ ಆತನು ಹಾಂ ತುಳುನಾಡದ ಅಪ್ಪೆ ಕಲ್ಲುಟ್ಟಿನ ಕಾರ್ಣಿಕ ದಾದ ಬಂದು ನಮ್ಮನ ಮಣಿಕೋಟೆ ಬಗ್ಗೆ ಬಾರಿ ಪೊರ್ಲುಡು ಮಲ್ತೀರು ಮೇರೆಗೆ ಋತ್ಪೂರ್ವಕ ಧನ್ಯವಾದ ಅಭಿನಂದನೆ ಮಲ್ತು ಭಾರಿ ಶೋಕ ಆತನ ರಂಗಸಜ್ಜಿಗೆ ಭಾರಿ ಎಡ್ಡೆ ಆತಂಡೆ ನಿರ್ದೇಶನ ಎಲ್ಲ ಭಾರಿ ಎಡ್ಡೆ ಆಯ್ತು ಥ್ಯಾಂಕ್ಸ್ ಮಣಿಕೋಟೆ ಬಾಗಿಲಿನ ಕೆಲವು ಡ್ರಾಮಾ ತುಯೆ ಭಾರಿ ಸೂಪರ್ ಆಯ್ತು ಮಸ್ತ್ ಖುಷಿ ಆಯ್ತು ಭಾರಿ ಎಡ್ಡೆ ಆತನ ನಾಟಕ ಭಾರಿ ಲಾಯ್ಕೊಂಡು ಎಡ್ಡೆ ನಾಟಕದ ಸೆಟ್ಟಿಂಗ್ ಸೂಪರ್ ಆತನೆ ಬೊಕ್ಕ ಇಡೀ ಮಣಿಕೋಟೆ ಬಾಗಿಲ ಟೀಮ್ ಬಾರಿ ಆಲ್ ದ ಬೆಸ್ಟ್ ಅಂಚೆ ನಮ್ಮನ್ನ ಸೂರಿ ಮಲ್ದನ ಯೋಗೀಶ್ ಪೇರಲ್ಗೆ ಬಾರಿ ಶೋಕದ ಅಭಿನಯ ಮಲ್ದಿರ್ ಬಾರಿ ಪೊರ್ಲದ ನಾಟಕ ಒಂದು ಮಾತ್ರ ಸೂಪರ್ ಹಿಟ್ ಆಫ್ ತುಳುನಾಡು ಅತ್ಯಂತ ಜಾಸ್ತಿ ಆದ ಪ್ರದರ್ಶನ ಗೆತ್ತುಂಟು ಒಂದು ನಾಟಕ ಐಟ್ಲ ಒಂಜಿ ಸೂರಿ ಪನ್ಪಿನ ಒಂಜಿ ಪಾರ್ಟ್ ವಿಲನ್ ಒಂದು ಏಟು ಯೋಗಿರಾಜ್ ಪೇರಲ್ಕೆ ಬಂದು ಬಾರಿ ಸೂಪರ್ ಪ್ರದರ್ಶನ ಎಡ್ಡೆ ನಾಟಕ ಬಾರಿ ಸೂಪರ್ ಹಿಟ್ ಸೂಪರ್ ಸೂಪರ್ ಇತ್ತು ನಮ್ಮೂರದ ಕಲಾವಿದ ರಂಗದ ಮನಿ ಯೋಗಿ ಪೇರಲ್ಕೆ ಬಾರ್ಲಾಕಾತ್ರು ಏಪಲ ಆರ್ನಮಿತ ಆಶೀರ್ವಾದ ಸೂಪರ್ ಆತನ ನಾಟಕ ಐನಾತು ಬೇಗ 100 ಡೇಸ್ ಅವಡು ಅಪ್ಪ ಕಲ್ಲುಟ್ಟಿನ ಆಶೀರ್ವಾದ ನಿಖಿಲ ನಾಟಕ ಕೂಡ ಏಪಲ ಇಪ್ಪು ನಾಟಕ ಭಾರಿ ಎಡ್ಡೆ ಆತನು ಎಡ್ಡೆ ಆಟ ನಿಮ್ಮ ಆ್ಯಕ್ಟಿಂಗ್ದಾಗಲ ಎಡ್ಡೆ ಮಲ್ದಿರು ಅಂಚೆ ದೆಯ್ಯೋದಿನ ಕಾರ್ನಿ ಕಲಾ ಜನಕ್ಕೆ ತೆರಪಾಯ್ಲೇಕಂಡು ಸೊ ನನ್ನದು ಮೂಲ ಎಡ್ಡೆ ಮಲ್ತು ನಾಟಕ ಆಪನ ಮನ್ಮ ಭರವಸೆ ಎಂಗ್ಲಿ ಉಣ್ಣು ಸೂಪರ್ ಹಾಂ ಶೋಕ ಆತನು ಮಸ್ತ್ ಎಫರ್ಟ್ ಪಾಡ್ದಿರು ಒಂದು ಬ್ಯೂಟಿಫುಲ್ ಆತನು ಒಂದು ವೆರೈಟಿ ಸ್ಟೋರಿ ಉಂಡು ಎಡ್ಡೆ ಪೊರ್ಲಾತನು ಸೂಪರ್ ಆತನು ನನ್ನ ಹಾಕ್ಲಿ ಗೊಬ್ಬನ ಯೋಗವಾಗಿ ಆ ದೇವರ ಕರುಣಿಸಲು ಬಂದು ಪ್ರಾರ್ಥನೆ ಸೂಪರ್ ಆತನು ಎಡ್ಡೆ ಆತನು ಒಳ್ಳೆಯದಾಗಿದೆ ಓ ಚೆನ್ನಾಗಿ ಆಗಿದೆ ನೋಡ್ಲಿಕ್ಕೆ ಇನ್ನೊಂದ್ಸಲ ನೋಡುವ ಅಂತ ಆಗ್ತದೆ ಮಸ್ತ್ ಎಡ್ಡೆ ಆತನು ಅನ್ಯಾಯಗೂ ನಮ್ಮನ್ನ ಈ ಕರಾವಳಿ ಭಾಗೋಡು ಖಂಡಿತವಾದ ಏಪಲ ಬೆಲೆ ಇಜ್ಜಿ ನಮ್ಮ ಧರ್ಮೋಡು ಇತ್ತಂಡ ನಮ್ಮ ದೈವಾರಾಧನೆ ಮಲ್ತಂಡ ನೆಕ್ ಈ ಮನ್ನಡು ಏಪಲ ಸತ್ಯ ಏಪಲ ಉಂಡು ಬಂದ್ಬಿಟ್ಟು ನಾವು ಈ ಮೂವಿದ ಕದಂಬ ಮೂವಿದ ಪ್ರಕಾರ ತೋಜಿದ್ ಬರ್ತಂಡು ಒಂದು 1,000 ಶೋ ನಡಪಲೆಕನ್ನ ಅನುಗ್ರಹ ಐಪಡಂದು ಎಂಕಲ್ನಲ್ಲಿ ಒಂಜಿ ಆಶೀರ್ವಾದವನ್ನು ಸದಾ ಪ್ರೋತ್ಸಾಹ ನಿಖಿಲ ಕಲಾವಿದರಿಗೆ ಉಂಟು ಸೂಪರ್ ಹಿಟ್ ಆತಂಡು ಈ ವರ್ಷದ ಸೂಪರ್ ಹಿಟ್ ನಾಟಕ ಕಂಗ್ರ್ಯಾಚುಲೇಷನ್ಸ್ ನಿಜವಾದ ಬಂದ್ಬೇಡ ಮಣಿಕೋಟೆ ಬಾಗಿಲ ನಾಟಕ ಒಂದೇನು ಪಂದ್ಯದಲ್ಲಿ ಒಡ್ಸೇಜಿ ಆತು ಶೋಕದ ನಾಟಕ ಈ ಹೊಸ ಪ್ರಯತ್ನ ನಿಜ ಸೂಪರ್ ಭಾರಿ ಪೊರ್ಲಾಡು ಓ ಅವ್ರ ದೇವ್ರ ಎಡ್ಡೆ ಮಲ್ಪಡು ಬಾರಿ ಒಂಜಿ ಪೊರ್ಲುದ ಡ್ರಾಮಾ ಅಂದು ಬಾರಿ ಎಡ್ಡೆ ಆ್ಯಕ್ಟರ್ ನಕ್ಲಿ ಬಾರಿ ಶೋಕ್ ಮಲ್ತಿದೆ ನಾ ಕತೆಲ್ಲ ಪೂರ ಬಾರಿ ಎಡ್ಡೆ ಉಂಡು ನಮಕ್ ಒಂಜಿ ತುಳುನಾಡಿಗೆ ಪಂತನ ಚಿತ್ನ ಕತೆ ನೀನಿ ಮಣಿ ಕೋಟೆ ಬಾಗಿಲು ಅರ್ನ ತಂಡ ಎಡ್ಡೆ ರೀತಿ ಮಲ್ತದೇರು ಬಾರಿ ಖುಷಿ ಆವೊಂದುಂಡು ಎಡ್ಲ ಎಂಗ್ಲ ಕಾಶಿಪಟ್ಟಣದ ಮೂಜಿ ಜನ ಇಟ್ಟು ಕಲಾವಿದರು ಒಲ್ಲೇರು ಮಾತಿರ್ಲ ಈ ತಂಡ ಬಾರಿ ಎಡ್ಡೆ ರೀತಿದ ತಂಡ ನಮ್ಮ ಮಾತಿರ್ಲ ಆಗ್ಲಿ ತುಳುನಾಡಿದಾಗ್ಲಿ ಮಾತಿರ್ಲ ಆಗ್ಲಿ ಸಪೋರ್ಟ್ ಮಲ್ಪೋಡು ಒಂದು ಇನ್ನು ಪ್ರಥಮ ಪ್ರಯೋಗಡು ಈತ ಎಡ್ಡೆ ಮಲ್ತಾರೆ ನನ್ನ ಬಾರಿ ಒಂದು ಎಡ್ಡೆ ಆಪನ ಒಂಜಿ ಲಕ್ಷಣ ಉಂಡು ಪಣ್ಣೊಲಿ ದೇವರಾಕ್ಲಿಗೆ ಎಡ್ಡೆ ಮಲ್ಪಾಡು ಎಡ್ಡೆ ನಾಟಕ ಪ್ರಥಮ ಪ್ರಯೋಗ ಬಾರಿ ಯಶಸ್ವಿ ಪನ್ನಾಗ ಪ್ರಥಮ ಪ್ರಯೋಗ ಒಂದು ಗೊತ್ತಾಗ ಸೂಪರ್ ಆಗ್ತದೆ ಐದ ನಮ್ಮನ್ನ ಸೆಟ್ಟಿಂಗ್ ಆಡು ಧ್ವನಿ ಆಡು ಪೂರಲ್ಲ ಪ್ರತಿಯೊಂದು ವಿಷಯಗಳು ಬಾರಿ ಪೂರ್ಲ ಆಗ್ತದೆ ಪ್ರಥಮ ಪ್ರಯೋಗ ಒಂದು ಪಂಡ ಯಶಸ್ವಿ ಆಗ್ಬಿಡೋದು ನಮಸ್ಕಾರ ಮಾತೆರೆಗಳ ತುಳು ರಂಗಭೂಮಿದ ತುಳು ಕಲಾಭಿಮಾನಿಲೆ ಇನ್ನಿತ ಈ ಡ್ರಾಮಾ ಮನಿ ಕೋಟೆ ಬಾಗಿಲು ಮೇರ್ನ ಈ ಡ್ರಾಮಾ ಒಂಜಿ ಬಾರಿ ಪೊರ್ಲುಡು ಒಂಜಿ ಯಾರು ಹೆಂಚಿನ ಎನ್ನದೇರ ಕಲ್ಪನೆ 5-10 ಬಾಲು ಮೀರ್ದು ಬೈದು ದಯಪಂಡ
ಒಂದೊಂಜಿ ಒಂಜಿ ರಂಗಭೂಮಿಡ್ ದಿಗ್ಗಜ ಪಂಡ ಪುದರ್ ಮಲ್ದಿನಾರು ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲು ಆರ್ನೊಂಜಿ ಆಶೀರ್ವಾದಗಳನ್ನ ಪಡೆಯೊಂದು ಇನ್ನು ಆರು ವೇದಿಕೆ ಇತ್ತೇರು ಇನ್ನು ತೂನಗ ಆಶೀರ್ವಾದತೆಗಳಿಗೆ ಎಂಚ ಇನ್ನು ಮೆರೆ ಒಂದುಂಡ ಇಡೀ ಮಾತಕೊಟ್ಟು ಪೋಯಿನವರು ಅಜ್ಜತ್ತೆ ಇಡೀ ದೇಶಗಳು ಅಂಚೆನೆ ಉಂದುಲ ಬೆರೆಪುಣು ಮನ್ಪನೆಕ್ ಆ ಕಲ್ಲುಟ್ಟೆ ಸಾಕ್ಷಿ ಪಂಡ ಆತು ಪೊರ್ಲು ಮಲ್ದೇರು ಒಯ್ಟೆ ರಂಗವಿನ್ಯಾಸರಾಡು ಕಲಾವಿದರಾಡು ಒಯ್ಟೆ ಒಂದೆಟ್ಟು ಅಕಲ್ನ ಫಾಸ್ಟ್ನೆಸ್ ಪೂರ ಪೊರ್ಲು ಆತನು ಒಯ್ಟೆಲ್ಲ ಲ್ಯಾಗ್ ಮಲ್ದಿಜೇರು ಅಂಚೆ ಅದು ಪುನಃ 100% ಒಂದು ಒಂಜಿ ಇಡೀ ಮಾತ ಒಂದೆಟ್ಲು ಒಂಜಿ ಸಂಚಲನ ಮಲ್ಪುದು 100% ಮಾತ ಟೀಮ್ಗಳ ನನಾತ ಪೊರ್ಲು ಮಲ್ಪಡೋದು ಆಲ್ ದ ಬೆಸ್ಟ್. ಸೂಪರ್ ಆತ ಹೆಡ್ ಆಯ್ತು ಫಸ್ಟ್ ಅಟೆಂಪ್ಟ್ ಒಂದು ಗೊತ್ತೇ ಆಪುಜಿ ಅಪ್ಪೆಲ್ಲ ಅಮ್ಮೆಲ್ಲ ಸೂಪರ್ ಆತಂಡು ಕಾಮಿಡಿ ಬೊಕ್ಕ ಪೂರ ಸ್ಟೋರಿ ಓವರಾಲ್ ಎಡ್ಡೆ ಡ್ರಾಮಾ ತುಳು ರಂಗಭೂಮಿಡ್ ಒಂಜಿ ಹೊಸ ಸಂಚಲನ ಅಂದೆ ಬನೋಲಿ ಸ್ಕ್ರೀನಿಂಗ್ ಒಂಜಿ ಡಿಫ್ರೆಂಟ್ ಇದೆ ಮಸ್ತ್ ಡಿಫ್ರೆಂಟ್ ಇದೆ ಸ್ಕ್ರೀನಿಂಗ್ ಬೊಕ್ಕ ಸೀನ್ಸ್ ಮಸ್ತ್ ಏನ ಅನ್ಫೆಮಿಲಿಯರ್ ಬಂಡ ತೂತಿನ ಅಂಚಿನ ಸೀನ್ಸ್ ರಿಪೀಟ್ ಇಜ್ಜಿ ಬಂಡ ಕ್ಯಾಚುವಲ್ ಡ್ರಾಮಾ ತೂಪಿನ ಸೀನ್ಸ್ ಇಜ್ಜಿ ಬಂಡದ ಒಂದು ಡಿಫ್ರೆಂಟ್ ತೋಜಿನ ಮಸ್ತ್ ಸೀನ್ಸ್ ಓವರಾಲ್ ಎಡ್ಡೆ ಕಾಮಿಡಿ ಎಡ್ಡೆ ಆಯ್ತಾನೆ ಬೊಕ್ಕ ಕಮ್ಮಿ ಟೈಮ್ ಇಡ್ಲ ಸೆಟಪ್ ರಪ್ಪ ಚೇಂಜ್ ಮಂತಂತೀರಿ ಕಾಸ್ಟ್ಯೂಮ್ ಚೇಂಜ್ ಮಂದಿನ ಆ್ಯಕ್ಟರ್ ನಕಲು ಪೂರ ಎಡ್ಡೆ ಮಂದಿರು ಕಾಮಿಡಿ ಬಂಡ ತೆಲ್ಕೆ ಬೈದಿನಿ ಬೊಕ್ಕ ಮಸ್ತ್ ಖುಷಿ ಅಂಡ್ ಅಕಲ್ನ ಎಕ್ಸ್ಟ್ರಾ ಎಫೆಕ್ಟ್ಸ್ ಪೂರ ಹೊಸತ್ ಎಕ್ಸ್ಪೆರಿಮೆಂಟ್ ಮಾಡ್ತಿರತ್ತೆ ಅವಳ ಎಡ್ಡೆ ಸಕ್ಸಸ್ ಅಂಡ್ ಎಡ್ಡೆ ಆಯ್ತಾನೆ ಸೂಪರ್ ಇನ್ನು ಮೂಡು ಬಿದ್ರೆಡಿ ಅನ್ ಕದಂಬ ಪನ್ಪುನಂಜಿ ನಾಟಕ ಪಂಡ ಮುನಂದಿಂಚಿ ಮಸ್ತ್ ಪೋಸ್ಟ್ ಪೂರ ಪಾಡೊಂದಿತ್ತೇರು ಅಂಚ ಮಸ್ತ್ ಕ್ಯೂರಿಯಾಸಿಟಿ ಇತ್ತು ನೆಕ್ ಅಂಚ ತೂವಡೊಂದು ಇನಿ ಬತ್ತೆ ಜೋರು ಬರ್ಸ ಬರೋದು ಇತ್ತು ಐತ ನಡುಟ್ಲ ಬತ್ತೆ ಅಂಚ ಡ್ರಾಮಾ ತುಯ್ಯೆ ಒಂಜಿ ಅದ್ಭುತ ಒಂಜಿ 2.75 ಗಂಟೆ ಒಂಜಿ ಲೋಕಗ್ ಬೋದು ಬತ್ತಲೆ ಕಾರಣ ಅಂಚಿನ ಆತು ಪ್ರತಿ ಕಲಾವಿದರಿನ ಅಭಿನಯ ಬೊಕ್ಕ ಸ್ಟೋರಿ ಸೆಕ್ಷನ್ ಆವಡು ಕಾಮಿಡಿ ಆವಡು ಓಲ್ಲ ಬೋರ ಒಂದು ಲೆಕ್ಕ ಬೊಕ್ಕ ಕೆಲವು ನನ್ನ ಪಂಡ ಈತ ಸಸ್ಪೆನ್ಸ್ ಇಂದ ಆಪುಡು ಸೊ ಡ್ರಾಮಾ ತೂಲೆ ಅಪಗ ಗೊತ್ತಾಪುಂಡು ಅದ್ಭುತ ಆದಿತ್ತು ಬೊಕ್ಕ ನಮ್ಮ ಎನ್ನ ಫ್ರೆಂಡ್ ಶಿವನಾರಾವಿನ ಮ್ಯೂಸಿಕ್ ಅಂತ ಅದ್ಭುತ ಆದಿತ್ತು ಅದ್ಭುತ ಪಂಡ ಆ ಡ್ರಾಮಾ ಕೊಂಚ ಮಲ್ಲ ಸಪೋರ್ಟ್ ಆದಿತ್ತು ಮ್ಯೂಸಿಕ್ ಬೊಕ್ಕ ಟೆಕ್ನಿಕಲ್ ಇಂದೆಟ್ಟದು ಲೈಟಿಂಗ್ ಬೊಕ್ಕ ಸೌಂಡ್ ಸಿಸ್ಟಮ್ಮು ಪ್ರತಿಯೊಂಜಿಲ ಸೂಪರ್ ಆದಿತ್ತು ಪ್ರತಿಯೊರಿಯಲ ನಾಟಕ ತೂಲೆ ಟೀಮ್ಗೆ ಸಪೋರ್ಟ್ ಮನ್ಪುಲೆ ನಾಟಕದ ಬಗ್ಗೆ ಪನ್ಪುಂಡು ಮಣ್ಣೊಂದಾಂಡ ಸೂಪರ್ ಐಟು ರಡ್ಡು ಪಾತ್ರ ಪಂಡ್ರೆ ಹೆಚ್ಚು ಸಟ್ಟಿಂಗ್ ವರ್ಕ್ ಆವಡು ಅತ್ತಂದಾಂಡ ಆ್ಯಕ್ಟರ್ ನಕಲ ಎಫೆಕ್ಟ್ ಕಾಮಿಡಿ ಬೇಸ್ ಸ್ಟೋರಿ ಒತ್ತೆಲ್ಲ ಎಂಕ್ ಪನ್ನಗನ್ನ ಇಡೀ ಮೈ ಕೊಲ್ಚೊಂದುಂಡು ಐಟು ಒಂಜಿ ಅಪ್ಪೆ ಕಲ್ಲುಟ್ಟಿ ಬರ್ಪಿನ ಒಂಜಿ 2 ಸೀನ್ ಉಂಡು ರಿಯಲ್ ಎಂಕುಲು ಒಲ್ಲ ಒಡ್ಡೆಗೆ ಎತ್ತುವ ಪಂಡ ರಂಗಭೂಮಿ ಬದಲಾತನ ಪನ್ಪುನಕ್ಕೆ ಇಂಚಿನ ಡ್ರಾಮೋಲು ಮಾತ ತೂವೋಡು ಬೊಕ್ಕ ಪಿಂಗಾರೋಡು ಇಂಚಿನ ಡ್ರಾಮಾ ಒಂಜಿ ಕೊಡ್ತೀರಂದು ಪನ್ಪುನಕ್ಕೆ ಪಿಂಗಾರೋಡು ನಾನಾ ರೀತಿದ ಡ್ರಾಮನ್ ಕೊಡ್ತಾ ಪಿಂಗಾರೋಡು ಎಂಕುಲು ಬೆಂತ ಆಂಡ ಇತ್ತೆ ಪಿಂಗಾರ ಒಂಜಿ ಡಿಫ್ರೆಂಟ್ ಡ್ರಾಮಾ ಒಂಜಿ ಪ್ರಯತ್ನ ಬೈದಂಡು ಜನಕ್ಲೆ ಕೊಡ್ತು ಪಂಪನಕ ಒಂಜಿ ಅವಿನ ತೂಣ ಮಾತ್ರ ನಿಕ್ಲೆ ಗೊತ್ತಾಪ ಒಲಾಂಡ್ಲ ಕದಂಬ ಡ್ರಾಮಾ ಇತ್ತಂದಾಂಡ ದಯದೀದು ಮಿಸ್ ಮಲ್ಪೊಡ್ಚಿ ನಿಖಲು ತೂಲೆ ಐತೆ ಯಾನ್ ಜಾಸ್ತಿ ಪಂಡೆಂದಾಂಡ ಅವು ಹೆಜ್ಜಿ ನಿಖಲ್ ತೂವೋಡು ನಿಖಲು ಈ ಡ್ರಾಮನ್ ತೂಲೆ ನಿಕ್ಲೆಗೆ ಖಂಡಿತ ಬದಲ ಏನಾರು ಜಾಸ್ತಿ ನಿಖಲ್ ಪನ್ಪಾರು ಆಲ್ ದ ಬೆಸ್ಟ್ ಪಿಂಗಾರ ನಾಟಕ ಮಸ್ತ್ ಸೂಪರ್ ಆತಂಡು ಶೋಕ್ ಪಂಡ ನನ್ನ ಐಲೆಕ್ಕನೆ ಮಸ್ತ್ ಎಡ್ಡೆ ಒಂದು ಪೋಪುಂಡು ಪ್ರತಿ ಹೊಸ ಒಂಜಿ ಐಟ್ ಥೀಮ್ ಇತ್ತುಂಡು ಹಾಸ್ಯಲ ಎಡ್ಡೆ ಉಂಡು ಕತೆಲ ಎಡ್ಡೆ ಉಂಡು ಅಂತೂ ತೂಯಿನೇ ಕೊಂಚ ಮಸ್ತ್ ಖುಷಿ ಉಂಡು ಬೆದ್ರಡ್ ಇಂಚಿನ ಒಂಜಿ ಪ್ರಯೋಗನು ಫಸ್ಟ್ ಟೈಮ್ ಅಂತೀನಿ ಮಸ್ತ್ ಖುಷಿ ಉಂಡು ಸೆಟ್ಟಿಂಗ್ ಈ ನಮ್ಮನೆ ಸೆಟ್ಟಿಂಗ್ ಅಂತೂ ಎಡ್ಡೆ ಎತ್ತಂಡು ಅವೇ ಭಾರಿ ಶೋಕ್ ಆತಂಡು ಮಸ್ತ್ ಸಂತೋಷ ಪಣ ಯಾನ್ ಎತ್ತಿನ ಟೀಮ್ ಆತೆ ಅಂಚ ಬುಕ್ಕಲ ಎಂಕ ಹೆಮ್ಮೆ ಮಸ್ತ್ ಶೋಕ್ ಆತಂಡು ನಾಟಕಡ್ ಆ ಏತು ಪುರ್ತ ಕಳ್ಕೊಂಡ ನಾ ಪೊರ್ತು ಒಂಜಿ ಅರ್ಧ ಗಂಟೆ ಪೊಯ್ಲೆಕ್ ಆತಂಡು ನಾಟಕ ಮುಗಿನ್ನೇ ಗೊತ್ತಾತಜಿ ಎಡ್ಡೆ ಆತನು ಮಾತ್ರನ ಪಾರ್ಟ್ ಎಡ್ಡೆ ಆತನು ಮಾತ್ರನ ಆ್ಯಕ್ಟ್ ಎಡ್ಡೆ ಆತಂಡು ಲಾಸ್ಟ್ದ ಸೀನ್ ಅಂತೂ ಆ ಕುಂಬಾರನ ಸೀನ್ ತುಂಬ ಖುಷಿ ಆತಂಡು ಕರ್ಲುಟ್ಟಿದ ಸೀನ್ ನೋಡಿ ಪ್ರತಿಯೊಂದು ಸೀನ್ಲ ಖುಷಿ ಆತಂಡು ಎಡ್ಡೆ ಆತಂಡು ಥ್ಯಾಂಕ್ ಯು ಖಂಡಿತ ಅವರಲ್ಲಿ ನಾಟಕ ಒಂಜಿ 1,000 ಪ್ರಯೋಗ ಮಲ್ಪಡ ಬಂಡ ಆಶೆ ಪಡುತ್ತಂಬ ಟೋಟಲ್ ಆದಂಡ ನಾಟಕ ಭಾರಿ ಎಡ್ಡೆ ಆತಂಡು ಇತ್ತೆ ದಾಯರ್ ಬಂಡ ಧಾರ್ಮಿಕತೆ ಬಗ್ಗೆ ಎಲ್ಲ ಸಾಮಾಜಿಕದ ಬಗ್ಗೆ ಎಲ್ಲ ರಡ್ಲ ನಿಕ್ಲು ಕೊಡ್ತಾರೆ ಅವತ್ತಂದೆ ಈ ಸೆಟ್ಟಿಂಗ್ದ ಬಗ್ಗೆ ಎಲ್ಲ ರಪ ಚೇಂಜ್ ಆಪನ ಬೊಕ್ಕ ಇತ್ತದ ಜನಕ್ಲೆಗೆ ಈನ ಬೋರ್ಡು ಪಂಡ ಗಿಮಿಕ್ ಬೋರ್ಡು ಅವೇ ಒಂಜಿ ಕಾರ್ಯಕ್ರಮ ಮಲ್ಪುಂಡ ಇಟ್ಟು ಗಿಮಿಕ್ ಉಂಡು ಅಂದ್ರೆ ನಾಡೊಂದು ಇಪ್ಪೇರು ಅಂಚಿನ ಅಲ್ಪ ನಿಕ್ಲು ಈ ಸರ್ತಿ ಕೊರ್ನಿಯ ಈ ಕದಂಬ ನಾಟಕಡೆ ಸಾಮಾಜಿಕ ಎಲ್ಲ ಕೊಡ್ತಾರೆ ಧಾರ್ಮಿಕ ಎಲ್ಲ ಕೊಡ್ತಾರೆ ನಮ್ಮನ ಪ್ರೇಕ್ಷಕ ವರ್ಗ ಮಂಡ ನಮ್ಮನ ದೇವೇರು ಅಕಲ್ನ ಬಾಯ್ಡು ಪುಗರ್ತೇನೆ ಖಂಡಿತ ಕೊರ್ಪೇರು ಪಂಪನ ವಿಶ್ವಾಸ ಎಂಕುಂಡು ಫಸ್ಟ್ ಆಫ್ ಆಲ್ ಯಾನ್ ಪನ್ಪಿನ ಕಾಂಗ್ರ್ಯಾಚುಲೇಷನ್ ಪಿಂಗಾರ ಎಂಟೈರ್ ಟೀಮ್ಗು
ನಿಕುಲ್ ಬತ್ತಿನ ಬಂಗದಾದ ಪಂದು ನೆಟ್ ಎಕ್ಸಾಕ್ಟ್ಲಿ 100% ಗೊತ್ತಾಪುಂಡು. ರಂಗ ವಿನ್ಯಾಸ ಸ್ಪೆಷಲಿ ವೆರಿ ಕಲರ್ಫುಲ್ಲು ಬೊಕ್ಕ ಸೆಟ್ಟಿಂಗ್ ಚೇಂಜ್ ಆಪುನ ಅವಡು ಪ್ರತಿ ಒಂಜಿ ಆರ್ಟಿಸ್ಟ್ ನಿಕುಲು ರಂಗಭೂಮಿ ಬತ್ತದು ಕೆಲವರು ಹೊಸ ಆರ್ಟಿಸ್ಟ್ ಆದಿಪ್ಪು ಮಣಿಕೋಟೆ ಬಾಗಿಲು ಅಂದು ಆ್ಯಕ್ಟ್ ಮಲ್ದೆ ನೊಟ್ಟಿಗೂ ಮಸ್ತ್ ವರ್ಷ ಎಂತುತ್ತೆ ಆಂಡ ನಿಕುಲು ಮಾತ ಮಸ್ತ್ ಜನ ಆರ್ಟಿಸ್ಟ್ ನಕುಲು ಪೊಸತ್ತು ಬತ್ತಿ ನಕುಲು ಆದಿಪ್ಪರೆ ಆಂಡ ಈ ನಾಟಕಡು ದುಮ್ಮದ ನಾಟಕ ಎಲ್ಲ ತೂತೆಯಾನು ಈ ನಾಟಕ ನಿಕುಲು ಹೊಸ ಆರ್ಟಿಸ್ಟ್ ಫಸ್ಟ್ ಶೋ ಅಂದು ಖಂಡಿತವಾದ್ಲ ಗೊತ್ತಾತು ಜೆಂಕ್ ಒಂದೊಂಜಿ 10 ಶೋ ಆಯ್ ಬೊಕ್ಕ ತೂತಿನ ಪ್ರದರ್ಶನದ ಲೆಕ್ಕ ಬೈದುಂಡು. ರಂಗ ವಿನ್ಯಾಸ ಅಂತೂ ಸೂಪರ್ ಚೇಂಜ್ ಆಪುನ ನಿಕಲ ಕಾಮಿಡಿ ಅವಾರ್ಡ್ ಬೊಕ್ಕ ಸ್ಟೋರಿ ಅವಾರ್ಡ್ ಅವು ಎಂಡಿಂಗ್ ಅವಾರ್ಡ್ ಕ್ಲೈಮ್ಯಾಕ್ಸ್ ಫ್ಲ್ಯಾಶ್ ಬ್ಯಾಕ್ ಎವ್ರಿಥಿಂಗ್ ಈವನ್ ಮ್ಯೂಸಿಕ್ ಆಲ್ಸೋ ಫ್ಯಾಂಟಾಸ್ಟಿಕ್ ಮಸ್ತ್ ಖುಷಿ ಆಂಡ್ ದೇವೇರ್ ನಲ್ಲಾತ್ ನಿಕ್ಲಿಗೂ ಮಸ್ತ್ ಶೋಸ್ ತಿಕ್ಕಲೆಕ್ಕ ಮಲ್ಪಡು ಕಲಸೇವೆ ಮಲ್ಪನಂಚಿನ ಅನುಗ್ರಹ ಕೊರಡ್ ಪಂದು ನಿಕ್ಲೆ ಮಾತ್ರ ಆಲ್ ದ ಬೆಸ್ಟ್ ಪನ್ಪೆ ಕದಂಬ ಮಾತ್ರ ಏರ್ಲ ಮಿಸ್ ಮಲ್ಪಡ್ಸಿ ತೂಲೆ ಥ್ಯಾಂಕ್ ಯು. ನಮಸ್ಕಾರ. ರಂಗಭೂಮಿ ಪಂಡ ಒಂಜಿ ಮಾತೆರ್ಲೊಂಜಿ ಅಭಿಪ್ರಾಯ ಇತ್ತು ದಾದಾಂದು ಪಂಡ ಒಂಜೇ ರೀತಿದ ಕಾನ್ಸೆಪ್ಟ್ ಉಂಡು. ಒಂಜಿ ಕಾಮಿಡಿ ಸ್ಟೇಜ್ ಓಪನ್ ಆಂಡ್ ಕಾಮಿಡಿ ಒಂಜಿ ಸ್ಟೋರಿ ಒಂಜಿ ಕತೆ ಸಸ್ಪೆನ್ಸ್ ಮುಗ್ಗಿನಂದು ಅಂಚಿನ ಕಾಲಡು ಬದಲಾವಣೆ ಬೋಡು ಪನ್ಪುನಂಚಿನ ಸಮಯಡು ಕದಂಬ ಪನ್ಪುನಂಚಿನ ಒಂಜಿ ವಿಶೇಷವಾಯಿನ ನಾಟಕ ಒಂಜಿ ದೈವದ ಪುದರ್ಡು ಒಂಜಿ ನಾಟಕ ಮಲ್ದೆರು ಐಟು ತೋಡು ನನ್ನ ದೈವದ ಬಗ್ಗೆ ಒಂಜಿ ಇತ್ತ ಕೆಲವರ ಒಂಜಿ ಅಭಿಪ್ರಾಯ ದಾದಾಂದು ಪಂಡ ದೈವದ ನಾಟಕ ಪಂಡ ನಮ್ಮ ದೈವನು ದಾದನ ಒಂಜಿ ಐತ ಬಗ್ಗೆ ಅಪಪ್ರಚಾರ ಮಲ್ತಿಪ್ಪೇರಿಂದ ಯೋಚನೆ ಮಲ್ಪನಂಚಿನ ಕಾಲ ಒಂದು ಆಂಡ ದೈವದ ಕಾರ್ಣಿಕ ಎಂಚಿನ ಪನ್ಪೇನು ಸಂಪೂರ್ಣ ವಿವರವಾದ ತೋಜಾದ ದಯನ್ ಪಂಡ ಇತ್ತದ ಕಾಲಡು ಮಸ್ತ್ ಜನಕ್ಕೆ ದೈವದ ಬಗ್ಗೆ ಅಪಪ್ರಚಾರ ಪುರ ಆವೊಂದಿಪ್ಪುನೊಂಜಿ ಒಂಜಾತು ಸನ್ನಿವೇಶ ನಮ್ಮನ ಸಮಾಜ ನಡತೊಂದಿಲ್ಲ ಆಂಡ ಇಂಚಿನ ನಾಟಕವನ್ನು ಮಾತೆರ್ಲ ತೋಡು ದಯಗಿಂದು ಪಂಡ ಆತ ಒಂಜಿ ಸ್ವಾಮಿ ಕಲ್ಲುಟ್ಟಿನ ಒಂಜಿ ಕತೆತ್ತಾಯಿನ ಒಂಜಿ ಸವಿವರವಾದ ಎಡ್ಡೆ ಒಂಜಿ ಅಭಿಪ್ರಾಯ ಕೊಡ್ತೀರಿ ಅಂಚಿನಲ್ಪ ಪಿಂಗಾರಕ ಐತೊಟ್ಟಿಗೆ ಹಾಸ್ಯ ಲಾತೆ ಒಂಜಿ ವಲ್ಗಾರಿಟಿ ಇಜ್ಜಂದೆ ಒಂಜಿ ಬೇತೆ ರೀತಿಯ ಅರ್ಥ ಇಜ್ಜಂದ ಒಂಜಿ ಎಡ್ಡೆ ರೀತಿಯ ಪೋಪುನಂಚಿನ ಒಂಜಿ ಎಡ್ಡೆ ನಾಟಕ ಮಾತೆರ್ಲ ತೂದು ಸಪೋರ್ಟ್ ಮಲ್ಪೋಡು. ಸೆಟ್ಟಿಂಗ್ದ ಬಗ್ಗೆ ನಿಜವಾದ್ಲ ಪನೋಡಾಯಿನೇ ದಯನ್ ಪಂಡ ಯಾನೊಂಜಿ 2-3 ನಾಟಕ ಇಂಚಿನ ಸೆಟ್ಟಿಂಗ್ ಇರುತ್ತೆ ಪದೇ ಪದೇ ಚೇಂಜ್ ಮಲ್ಪನ ಪಂಡ ಆತು ಸುಲಭದ ಬೇಲೆ ಆತು ಆಂಡಲ ತೂನಾಗ ಒಂಜಿ ಮಸ್ತ್ ಖುಷಿ ಆಪುಂಡು ದಯ ಪಂಡ ಒಂಜಿ ಗ್ಯಾಪ್ ಡಾಕಲ್ ಚೇಂಜ್ ಮಲ್ಪನ ವಿಶೇಷತೆ ನಮಕ್ ತೂವೋಡು ಪಂಡ ಒಂಜಿ ಸೆಟ್ಟಿಂಗ್ಸ್ ಆತು ನಮ್ಮನ್ನು ಕಣ್ಣನ್ನು ರೋಮಾಂಚನವಾದ ಕುಲ್ಲ ಉಂಡು ಇನ್ನು ಬರಟಿಕುಲೊಂದು ಇತ್ನಾರ ಲೈನೇ ಪಂಡರು ಈ ನಾಟಕಕ್ಕೆ ಸೆಟ್ಟಿಂಗೇ ಒಂಜಿ ಪ್ಲಸ್ ಪಾಯಿಂಟ್ ಮಸ್ತ್ ಪ್ಲಸ್ ಪಾಯಿಂಟ್ ದಯಗಿಂದು ಪಂಡ ಆ ರೀತಿಯಾದ ಆ ಸೆಟ್ಟಿಂಗ್ ಎಂಚ ಬದಲಾವಣೆ ಮಲ್ಪೇರ ನಮ್ಮ ಕೈನ ಯೋಚನೆ ಮಲ್ಪಾರಲ್ಲ ಆಪುಜಿ ನಮ್ಮ ಇಂಚಿ ತಿರುಗಿನಾಗ ಒಂಜಾತು ಜನ ಡ್ರೆಸ್ ಚೇಂಜ್ ಆದ ಬೊಕ್ಕೊಂಜಿ ವೇಷಾಡ ಬತ್ತು ಉಂತುವೇರು ಅತು ನನ್ನ ಸೆಟ್ಟಿಂಗ್ ನಮ್ಮ ಒಂಜಿ ತೂಯಿನ ಇಲ್ಲು ತೂಂಡ ಒಂಜಿ ಭೂತ ಬಂಗಳದ ಲೆಕ್ಕ ತೋಜುಂಡು ಅಂಚೆಪ್ಪನಾಗ ಇಂಚಿನೊಂಜಿ ಇಂಚ ಮಲ್ದೇರ್ ಪನ್ಪ ನಮಕ್ ತೂನಾಗ ಗೊತ್ತಾಪುನ ಇನ್ನು ಮಾತೆರ್ಲವರ ತೂದು ಖುಷಿ ಪಡೆಯುಡು ಖುಷಿ ಅಂಡೆ ಯಾನು ಎನ್ನ ಈತ ಟೈಮ್ ತೂಯಿನ ತುಳು ರಂಗಭೂಮಿದ ಪೂರ ನಾಟಕ ಕೊಡ್ಲ ಎಂಕ್ ಒಂದೊಂಜಿ ಮಸ್ತ್ ವಿಭಿನ್ನತೆ ಪಂಡ ಮಸ್ತ್ ವಿಭಿನ್ನತೆ ತೋಜಿಂಡೆ ವಿಭಿನ್ನತೆ ಅಂದು ಪಂದು ಆ ಕತೆತ ಒಟ್ಟಿಗೆ ಬರೆದಿತ್ತೇರು ವಿಭಿನ್ನತೆ ಉಂಡು ಒಂದು ಆಂಡ್ ಆ ವಿಭಿನ್ನತೆ ಎಂಕ ಇಡೀ ಸೆಟ್ಟಡು ಒಂಜಿ ರಡ್ಡರೆ ಗಂಟೆದ ಪೊರ್ತುಡು ಪೂರ ಆ ರೀತಿದ ಪೂರ ವಿಭಿನ್ನತೆ ಎಲ್ಲ ತೋಜಿಂಡೆ ಐತೆ ಬೊಕ್ಕ ಸೆಟ್ಟಿಂಗ್ದ ವಿಚಾರ ತೂವಾರ ಪೊಂದಂಡ ಅವು ಪಂಡ್ರೆ ನೆಜ್ಜಿ ದಯಪಂಡ ಮಸ್ತ್ ಕಷ್ಟ ಬೈದೇರು ಆ ಕಷ್ಟ ಇಂಜಿನಂದು ತೂನಕನೆ ಗೊತ್ತಾಪುಂಡು ಬೊಕ್ಕ ಮ್ಯೂಸಿಕ್ದ ವಿಚಾರ ಪಂಡ್ರಜ್ಜಿ ಮ್ಯೂಸಿಕ್ ಲಂಚನೆ ಮಸ್ತ್ ಖುಷಿ ಆಂಡೆ ಬೊಕ್ಕ ಲೈಟಿಂಗ್ಸ್ದ ಬಗ್ಗೆ ಇಟ್ಲ ಮಸ್ತ್ ಖುಷಿ ಆಂಡೆ ಬೊಕ್ಕ ನನ್ನ ಈ ನಾಟಕನು ನನ್ನ ದುಂಬುಗು ಮಸ್ತ್ ಶೋ ಆವಡು ಒಂಜಿ 100 200 500 1000 ಶೋ ಮುಟ್ಟ ಆಪಿಲೆಕ ಆ ದೇವೇರು ಮಾತಾ ಕಲಾವಿದರಿಗಿಲ್ಲ ಒಂಜಿ ಸಾಧಿತ ಪಾಡು ಅಂಚೆನೆ ರಂಗಭೂಷಣ ಮಣಿಕೋಟೆ ಬಾಗಿಲು ಮೇರ್ನ ಈ ಒಂಜಿ ಹೊಸ ಪ್ರಯತ್ನಗೂ ಆ ದೇವರನ ಆಶೀರ್ವಾದ ಖಂಡಿತವಾದಿ ಏಪಲ ಇಪ್ಪಾಡು ಬಂಡದೆ ಈ ಪಡ್ತದೆ ಅನ್ಪನೊಂದಿಲ್ಲ. ರಂಗಭೂಮಿ ಹೊಸ ರೀತಿಯ ವಿಭಿನ್ನ ಪ್ರಯೋಗಗಳನ್ನು ಕೊಟ್ಕೊಂಡು ಬರ್ತೇನೆ ಇನಿ ಈ ಕನ್ನಡ ಭವನದ ನಡೆದಿನ ಕದಂಬ ನಾಟಕ ಉದಾಹರಣೆ ಬೆದ್ರದ ಈ ಕೂಟ ನಮ್ಮ ಪೆರ್ಮೆದ ಪಿಂಗಾರ ಬೆದ್ರದ ಈ ಕೂಟ ನಮ್ಮ ಪೆರ್ಮೆದ ಪಿಂಗಾರ